ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲೋರು ಮಾತಾಡಲ್ಲ ಸೌಖ್ಯ ಅಂದನ್ವೆ ಮಧ್ಯಾಹ್ನ ಇಂಗ್ಲೊಂಜಿ ಕೊಡಿ ಫಿದಾರ್ದ ದೂರಂದು ದಿಕ್ಲು ಬಕ್ಕನೆ ತೂಲಿ. ಸೊ ಯಾನ್ಲ ಮಾಮಿಲ ಏನು ದಸರಾಡು ದಾದಾಪುರದ ತಂದೆ ಅಂದಿಕ್ಲಿ ತೋಜತ್ತೆ ಇಲ್ಲಿ ಚಪ್ಪಲ್ ತಂದೆ ಒಂಜಿ ಒಂದು ಚಪ್ಪಲ್ ಒಂದು ಕುದ್ರೊಳ್ಳಿ ಹಿಡ್ದು ತನ್ನಿ ಶೋಕುಂಟು ನೆಕ್ 200 ಹತ್ತೀನಿ ಚಪ್ಪಲ್ಗೆ ಪಕ್ಕ ಜಸ್ಟ್ ಇಂಚ ಕ್ಲಿಪ್ ಪಕ್ಕ ಪಿನ್ ಸೇಫ್ಟಿ ಪಿನ್ ಅವು ಪುರದೆ ತಂದೀನಿ ಆತೆ ಕೌಚಿಲಾಡು ಒಂಚಿ ಕ್ಲಿಪ್ ಅದೇ ತಂದೆ ಉಂಡು ಪುರ ತೀತಂಬುಲೆ ಒಂದು ಮೇರೆಗೆ ಆಟೋಗೂ ಸ್ಟಿಕ್ಕರ್ ಮಲ್ಲ ಪಕ್ಕ ಸೇಫ್ಟಿ ಪಿನ್ ಪಕ್ಕ ಒಂದೊಂಜಿ ಬರ್ಚಾನೆ ಪಕ್ಕ ಉಂಡಲ್ಪ ಬೇ ಒಂದು ಉಚ್ಚಿಲಾಡ್ದೆ ತಂದೀನಿ ಅದಕ್ಕೆ 30 ಒಂದು 10 ರೂಪಾಯಿ ಒಂದು ಕುದ್ರೋಳಿ ಇಡ್ತು ತಂದ್ರು ಅಂಚ ದಸರಾ ಪುರ ಮುಗ್ಗಿಂಡು ನಾನು ನೆಕ್ಸ್ಟ್ ಇಯರ್ ಇನ್ನು ಈ ಸರಿ ಗಮ್ಮತ್ತು ಕೊಡಿ ಪೊಯ್ಯ ಅಂತ ಸರಕು ಪುರಾಲಿಗೆ ಕುದ್ರೊಳ್ಳಿಗೆ ಉಚ್ಚಿಲಾಗ ಕಾಟಿಲಿಗೆ ಅಂಚ ಮಸ್ತ್ ಖುಷಿ. ಸೊ ನನ್ನ ನೆಕ್ಸ್ಟ್ ಇಯರ್ ತೂಕ ದೂರ ಪಾರ್ತಿಕೊಂಡು ಮಸ್ತ್ ದೊಂಬು ಭಯಂಕರ ಸಿಕೆ ಅಬಾ ಕುಲ್ಲರಪ್ಚಿ ಇತೆಂಗ್ಲು ಪೋಡು ಪೋಪಿನ ಎಂಚಂದ ಆತಂದ ಈ ದೊಂಬು ಪಂಡ ಕಾಂಡೆ ಲಕ್ಕನ ಬರ್ಸವರು ಅಂತುಂಡು ಇತ್ತೆ ತುನಗ ವಾ ದೊಂಬು ಸಿಕೆ ಆಪಚಿ ತೂಕ ಪಿದಾಡ್ದ ಗಂಟೆ ರಡ್ಡ ಒಂದು ಬತ್ತುಂಡು 2 ಗಂಟೆ ಅಂಡ ಮೂಜಿ 4 ಗಂಟೆ ಅನಾಗೆತ್ತು. ಹಾಗೆ ಪಿದಾಡಿ ಅಲ್ಲ ಮಾಮಿ ಹೆಂಗೆ ರಿಕ್ಷಾ ಕಾತ ಒಂದಿಲ್ಲ ರಿಕ್ಷಾ ಬೈಚಿನಲ್ಲ 5 ನಿಮಿಷ ಬರ್ಪುನ್ ಬಂಡೇರ ಆಂಟಿ ಬೈಚಿನಲ್ಲ. ಹಾಯ್ ಗೈಸ್, ಹೆಂಗೊತ್ತು ಲೇವಲ್ ಫರ್ದು ದೂರ ಹೊತ್ತ ಹೆಂಗಲ್ ಸೀದಾ ಮಾರೂರು ಹೊತ್ತ ಅಜ್ಜಿ ನಡೆ ಮಧ್ಯಾಹ್ನ ಅವನ ಸದ್ವಿದಣಿ ಏನ ನಾಯಿ ಹುತ್ತೆ ಗೊತ್ತುಂಡದೆ ನಿಗ್ಲೆ ಬತಿ ಕೂಡ್ಲೆಂದೆ ಇಂದ ಸುರು ಮಾಡ್ತಾನೆ ಮಿಯಾವ್ ಆಯ್ನ ವಸ್ತುಲಿ ಯಾಕಾಡು ದಿಂಚಿ ನಲ್ತೊಂದುಲ್ಲಿ ಅಲ್ಲ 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 ಪಾಂಡು ಹೊರತ್ತ ಪಾಂಡು ಯಾರು अच्छा ಅಜ್ಜಿ ಕುಲೊಂದೇರು ಅನ್ನೆ ಬಂಡೆಗೆ ಎಂಕಲು ಬರೋದಿಲ್ಲ ಅಂತ ಅನ್ನಗೆ ಕಟ್ಫೋನು ಅಂತ ಪನ್ಯ ಚಾ ಅನ್ನಜ್ಜಿ ಅನ್ನೆಲ್ಲ ಎದುರಾಕೊತ್ತೆ ಮಾಮಿ ಸೀರೆ ಚೇಂಜ್ ಅಂತಂದುಲೇರು ಸೀರೆ ಕೊಡ್ತೆ ಪಾಡೊಂದುಲ್ಲೇರು ಸೀರೆ ಕೊರು ಎಲ್ಲ ಅಜ್ಜಿ ಮಾಮಿಗೆ ಸೀರೆ ಕೊರೋಡಿಗೆ ಈ ಒಂದು ಏತು ಬುಲ್ಪುವ ಮಾರೈತಿ ಬಚ್ಚ ಜನಿಕ್ಕೆ ಬುಲ್ತುದು ದೊಡ್ಡ ಮಗ. ಹಾಯ್ ಗೈಸ್, ಗಂಟೆ ಆಜಾಡು ಈಗ ವಿಡಿಯೋದ ಮಂಡ್ಯಡೆ ಇಜ್ಜಾವೆ ಅಂಕೊಲ್ಲ ಕೋರಿಕ ಅನ್ನತ್ತಿತ್ತಂಡು ಅಂಚ ಕೋರಿ ಕಚ್ ಮಂತೀನಿ ರಪ್ಪ ಐಟೆ ಇತ್ತ ಬಂಡ ವೀಡಿಯೋದ ಹೊರ ಬಂಡೆಡೆ ಇಜ್ಜ ಅಂಚ ದೊಡ್ಡಮಲ್ಲ ಬತ್ತೇರು ದೊಡ್ಡಮ್ಮ ನಡೆ ಪೋದು ಬರ್ಕಂದ ಮಾಮಿ ಯಾನು ದೊಡ್ಡಮ್ಮ ಅಜ್ಜಿನ ಮೀದು ಪುರ ಅಂಡು ಪೊಯ್ ಎಂಕಲ್ ನಲ್ಲ ಹೆಂಗ್ರೆ ಹೋಂತಲ್ಲ ದೊಡ್ಡವನ ಪೆತ್ತಲ್ಲ ತುಯ್ಲೆಕ್ಕ ಹಾಕಿ ಅವು ಗುಣ ಇಜ್ಜಿ ಪೆತ್ತದ ಅಂಡಲರ ತೂದು ಬರ್ಪುನು ದೊಡ್ಡಮ್ಮ ಪನ್ನೊಂದಿಲ್ಲ ಎಂಕಲ್ ನಾವು ಕಂಡ ಎಂಕಲ್ ನಾವು ತೋಟ ಪುರ ಮಾಮಿಗೆ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಅಂಚ ಆ ಗಂಟೆ ಆಜಾಂಡು ಇದು 7 ಗಂಟೆದಲ್ಲ ಬರೋಡು ಇಜಿಂದ 7 ಗಂಟೆನ ಫುಲ್ಲು ಕತ್ತಲ ನೆಟ್ಟದ ಸೀನರಿ ತೋಜಾನಿಕ್ಲೆಗ್ಲ ಎಂಚ ಕೇಯಿ ಪಾಯ ಆತಂಡ ಚೂರು ರಾತ್ರಿ. ಹಾಗೆ ಐಸೆಂಗಲ್ ದೊಡ್ಡಮ್ಮ ನಡೆ ಪೋದ್ ಬರ್ತಾರ ಪದ ಪಂಡ ಕತ್ತಲೆ ಅದಿತ್ತಲು 6 ಗಂಟೆ ಪೋಯ್ನಿ 7 ಗಂಟೆ ಬತ್ತ ಗಂಟೆ ಏಲಾಂಡು ಕತ್ತಲೆ ತುಳಿತಿದೆ ಬಂದಾಗ ಮಾಮಿಗೆ ಪೋಡಿಗೆ ಆಂಡು ಒಂದು ಪಜೀರಡು ಒಂದು ಪುರ ಇಟ್ಕೊಂಡತ್ತೆ ಕಪ್ಪೆ ಪುರ ಇಟ್ಕೊಂಡತ್ತೆ ಅರೆಗೆ ರಾತ್ರಿ ಅಂಚಿಂಚಿ ಪೋತ್ಲ ಬೆಸ್ತಿಜ್ಜಿ ಬೊಕ್ಕ ನಮ್ಮಲ್ಪ ಇಂಚ ಪಜೀರ್ ಪುರ ಕಮ್ಮಿ ಆತೆ ಅಂಚ ಪುರ. ಸೊ ದೊಡ್ಡಮ್ಮ ರಾಗಿ ಕುದಿಯರು ಇರು ಉನ್ಪಾರ ಕಾಡೋಡ ಅರುಣ್ ಪೇರ್ಗೆ ಪಾಡ್ನು ಗಂಡ ಹೇಳಾಂಡು ಈಚಿಂದೆಲ್ಲ ಬೇಗನೆ ಉಂಟುಕೊಂಡಿದ್ದೆ ದೊಡ್ಡಮ್ಮ ಕೆಲವರು ಮೀದು ಪೋನಾಗನೆ ಪಾಡ್ಕೊಡ್ತಾರೆ ಬೊಕ್ಕ ಕುಡೋರಮ್ಮ ಬಂದಾಗ
ಒಂದು ವೇಳೆ ಮಾಮ ಬರ್ಲೆತ್ತಂಡ ಮೊಕ್ಕನೆ ಬೇರೋಡ ನಂಗೆ ಗೊತ್ತಿದ್ದೆ ಸರಿ ಕಡೆ ಅಕ್ಕಲೆ ತೂಕನು ಅಂಚ ಕುಂಟು ಪಾಡ್ದೆ ಮಿಷಿನ್ದು ಆ ಒಂದುಂಡು ಕಚ್ಪಾತಂಡು ಕೋರಿ ಎಂಚಾತನ ಗೊತ್ತಿಚ್ಚಿ ಆ ಮಸಾಲ ಮಂತೆ ಕೋರಿ ಕೋಳಿ ಬಿಳಿ ಮುಂಚಿ ಮಂತೀನಿ ಬೊಕ್ಕ ಒಂದು ಕಚ್ಪು ಅಣ್ಣೆ ಮಂದಿನ ದೊಡ್ಡಮ್ಮ ಮಂದಿನ ಗೊತ್ತಿಚ್ಚಿ ಮನೇಲಿಲ್ಲ ಕಡ್ಲೆ ಅಲ್ಲ ಅಣ್ಣಗೆ ನೈಟ್ ಡ್ಯೂಟಿ ಆಯ್ಪೋಯಿ ಬೆಳಿಗ್ಗೆ ನೈಟ್ ಡ್ಯೂಟಿ ಪುನಗ ಮಾಮ ಬರ್ತೀರಿ ಕುಲ್ಲಾರೆ ಇಲ್ಲಿ ಎಂಕಲು ಬತ್ತು ಪೋವೇರು ಸೊ ಹರಿಗನು ಕುಪ್ಪ ಕೊರ್ಕ ಓಕೆ ಎಲ್ಲ ಕೊಡಂಜಿ ಕೊಡಿ ಬಾರಡಿ ಇಂಕಲ ಮಾಮಿಗ್ಲ ಎಲ್ಲ ಒಂಜಿ ಪತ್ತು ಒರ್ಮರ ಅನ್ನಾಗ ಪಿದೋಡು ಅಂಚ ಈಗ ತೂಲೆ ನೆಕ್ಸ್ಟ್ ಲಾಗೋಡು ಎಲ್ಲದ ಅಂಚ ಹೆಂಗನ್ನ ಪುಚ್ಚ ಉಂಡತ್ತೆ ಈಗ ಶೇ ಕೋರಿ ಕೊಡೆತ್ತನಗ್ಯ ಕೋರಿ ಕೋಡೆ ಕೋಡೆ ಕೋರ್ದ ಕಚ್ಪಿತ್ತನಿಗೆ ಏರ್ ಕೊಡ್ತಾನ ಅಂದ ಹಾಗೆ ಬಯ್ಯಾಂಡು ಮೀದು ಪುರಾಂಡು ಮಾಂಗಿ ಹಚ್ಚಿಟ್ಟು ಹಾತಿರ ಅಲ್ಪನೆ ಕುಂತೀವಿ ಅರೆ ಕಲ್ಪನೆ ಕುಲ್ಲ ನೋಡ್ಕೆ ಅರ ಸೋಫೋಡು ಕುಲ್ತಿತ್ತೇರು ಅರೆ ಉಲ್ಪಾಕುಲಾರೆ ಒಂಡೆ ಸೊ ಇನಿ ನಮ್ಮನ್ನ ಅಪರೂಪ ಅಂಚ ಸೊ ಇನಿ ನಮ್ಮ ಬಿಗ್ ಬಾಸ್ಗೆ ರಕ್ಷಿತಾ ಶೆಟ್ಟಿ ರಿಟರ್ನ್ ಬರೋದಿಲ್ಲೇರು ಸೊ ಎಂತ ಹೋಗ್ತಾನ ನಾಯಿ ಟಾಮಿ ಕೊರತಂದು ಗೈಸ್ ಇನ್ನಿತ್ತ ಒಂದೆಟ್ಟು ತುಯ್ಯಾನು ಇನ್ಸ್ಟಾಗ್ರಾಮ್ ರಕ್ಷಿತಾ ಶೆಟ್ಟಿ ರೀ ಎಂಟ್ರಿ ಕೊರ್ಪುನ ಸೊ ಎಂಕ್ ಗೊತ್ತಿತ್ತನ್ರಿ ಡೌಟ್ ಇತ್ತಲು ಬರ್ಪೋ ರಿಟರ್ನ್ ಬರ್ಪೋಲು ಒಂದು ಅಂಚ ಬರ್ಪೇರದ್ದು ಸಾರಿ ಸೊ ನನ್ನ ತೂಕ ನನ್ನ ಬಿಗ್ ಬಾಸ್ ಮಜಾ ಇಪ್ಪುಂಡು ಮಜಾ ನನ್ನ ನಮ್ಮ ಮುಕ್ಕುಲ ತೂವರೆ ಸ್ಟಾರ್ಟ್ ಮನ್ಪೇರು ಕುಡ್ಲದಕ್ಲು ಆಲ್ಮೋಸ್ಟ್ ಸೊ ತೂಕದಾದಂದೀನಿ ಮಾಮಿ ಮುರಣಿ ಬಾರಿ ಬೇಜಾರು ಮಂತೊಂದಿತ್ತೇರು ಶೇ ಆ ಪೊಣ್ಣನ್ನು ಕಡಪುರಿಯರೆ ಇದ್ದಯ್ಯ ಆ ಪೊಣ್ಣನ್ನು ಕಡಪುರಿಯರೆ ಅಂದು ಇನಿತು ಮಾಮಿಗೂ ಖುಷಿಯವು ಅಂಚ ಬಕ್ಕ ತಿಕ್ಕೋ ಬಿಗ್ ಬಾಸ್ ಸ್ಟಾರ್ಟ್ ಅನ್ನಕ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಕೊಡೆ ರಾತ್ರಿ ಕರೆಂಟ್ ಹೋತು ನಾವು ಎಂಗ್ಲಿಗೆ ರಕ್ಷಿತನ ಎಂಟು ತೋರತ್ತಿಜಿ ಬಿಗ್ ಬಾಸ್ ఒక జెత్తిత్త జెత్తದು కరెంటు పోందిత్తను బారొందిత్తను సరి కట్టు నిద్ర రాత్తిచ్చి ఏత్తు సొల్ల కరెంటు పోపును ఓ ఫ్యాన్ ఉంటున్నది రಪ್ಪೆಚ್ಚಕ್ಕೆ ಆಗ್ತದೆ ಜಿತ್ತೆ ಕಾಣಲಾಕದು ದೋಸೆ ಮುಂದೆ ಒಂದಿಲ್ಲ ದೋಸೆ ಅಜ್ಜಿದ ಮಾಮಿಲ್ಲ ಚಾಪರೊಂದು ఒక ಕಚ್ಪುಂಡು ಕೋರಿದ ದೋಸೆ ಎಲ್ಲ ಕೋರ್ದ ಕಚ್ಪುಂಡು ಕಾಂಡೆ ಕಂಡೆ ಗಂಟೆ ಏಳಾಣ ಅಂಚ ಗೈಸ್ ಇತ್ತೆ ಅಂಡಲದಿ ಅಟಿ ಮಿನಿ ಉಂಟಾನು ಬಿಗ್ ಬಾಸ್ ಇತ್ತೆ ಇಜ್ಜಿತ್ತೆ ಅವು ಮುರಾಣಿದ ತೋಜ ಒಂದುಲ್ಲೆ ಎಂಟ್ರಿ ತಪ್ಪರ ಉಂದಾತಿರತ್ತೆ ಇಲ್ಲಿ ಓಪನಿಂಗ್ ಆಗ್ತಲ್ಲ ಗ್ರ್ಯಾಂಡ್ ಓಪನಿಂಗ್ ಆಯ್ತಾ ಸೊ ತೂಕ ಪಕ್ಕ ಮೊಬೈಲ್ ತೂವರ ಹಾಕಿ ಪುಸ್ತಕ ಅವಳ ಲಾಸ್ಟ್ ಗದೀತೇರು ರಕ್ಷಿತನ ಯಾಕಂದ್ರೆ ಮಾತೆ ತೂಕರತ್ತ ಅಷ್ಟೇ ಎಡ್ಡಾಗ್ತದೆ ಓಕೆ ಪಕ್ಕ ತಿಕ್ಕು ಹಾಯ್ ಗೈಸ್ ಕಾಂಡೆ ಆಂಡು ಟೈಮ್ ಇಂಕ್ಲರ ಮಾಮಿ ನಡೆಬೋದು ಬತ್ತ ಅಲ್ಲಿ ದೊಡ್ಡವ ದೊಡ್ಡವಂದೆ ಅಸ್ಬೇಕು ಮಾಮಿ ಕಾಂಡೆ ಮಂಡೆಗೆ ಕುಂಟು ಆಡಂದಿರು ಬೆಚ್ಚಾಪಣ್ಗೆ ನೆಟ ದೊಂಬು ಜಾಸ್ತಿ ಅಲ್ಪ ದೊಂಬೆ ಗೊತ್ತಾಪಚ್ಚಿ ಅಲ್ಪ ಮರಕ್ಕಲ್ ಪುರ ಜಾಸ್ತಿ ಅಂಚ ನನ್ನ ಪಿದಡ್ಡು ಬಕ್ಕ ಕೊಡಂಜಿ ಕೊಡಿ ಪಾರಂಟು ಅದೇ ಪೂ ಆತು ಗೊಂಡೆ ಪೂ ಬೊಕ್ಕ ಅವಲಾತುಜಿ ಗೈಸ್ ನಮ್ಮ ಪಿದಡಿಯ ಗಂಟೆ ಆತನು ಒರ್ಂಬರೆ ನಾನು ಪೋಪಿನಿ ಅಜ್ಜಿ ಕುಲೊಂದಿರ್ತದೆ ಹಾಂ ಗೊತ್ತುಜ್ಜಿ ದಾದ ಬಿಗ್ ಬಾಸ್ ಅವನು
ಮಾಮಿ ಪಿತಟೊದ್ದುಲ್ಲೆ. ಹಾಯ್ ಗೈಸ್, ನಮ್ಮ ಪಿದರ್ದು ಇಲ್ಲಾಡು ಪಿದರ್ದಿತ್ತೆ ಬಸ್ ಸ್ಟ್ಯಾಂಡ್ ಉಲ್ಲ ಇತ್ತೆ ಕೊಡೊಂಜಿ ಕೊಡಿಗೆ ಹೋಗ್ನು ಅವನಿಗೆ ನೆಕ್ಸ್ಟ್ ಆಗುತ್ತಲೆ. ಸೊ ಈ ಲಾಗ್ ಇಡೇಗೆ ಎಂಡ್ ಮಾಡ್ತಂತಲ್ಲ. ಈಗಲಿಗೆ ಇಷ್ಟ ಉಂಟನ್ನು ಲೈಕ್ ಮಾಡಿ ಶೇರ್ ಮಾಡ್ತಾರೆ, ಕಮೆಂಟ್ ಮಾಡ್ತಾರೆ. ಬಾಯ್.